ಗೈಸ್, ಎಂಕಲೊಂಜಿ ತಿರ್ತುಡು ಚೆಕ್ ಪೋಸ್ಟ್ ಪಂಡೇರು ಮೂಲು ಸಿ ಸಿ ಉಂಡು ಬಂದು. ಮೂಲು ಸಿ ಸಿ ಹಿಡ್ದು ಮೂಲು ಮರಡ್ದು ಬತ್ತಿನ ಬೂರೆ ಐತಿ ಎತ್ತರ ಬರಂದು. ಮೂಲು ವಯರ್ ಇಂಚ ಬರ್ಪುನು ಪೂರ ಮೂಲು ಉಂತೊಂದೈತೆ ತೂವೊಲಿ ನಿಗುಲು. ನಮ್ಮನ ಒಂಜಿ ಜನ ಅಲ್ಲುಂತೊಂದುಂಡು ತೂಲೆ. ಒಂಜೆ ಅಲೋನ್ ಪರ್ಸನ್ ಬಲಯಾ. ಬರ್ಚನ ಏ ಬರ್ಚನ ಬಂದು. ಒಂದು ನಮ್ಮನ ಬಾಯ್ಸ್, ನಮ್ಮನ ಬಾಯ್ಸ್ ಉಂಡಿಯಾ. ಏ ಮಿತ್ತು ಬೋರು ನನ್ನ ಆತು. ಎನ್ನ ಹೇರ್ ಒಂಚೂರು ಗಜಿಲ್ ಬಿಜಿಲ್ ಆಯ್ತು, ಗಜಿಲ್ ಬಿಜಿಲ್ ಹೇರ್. ಆ್ಯಕ್ಚುಲಿ ನಿಗಲೆ ಬುರ್ಬುರ್ಕ ಏನೊಂದಿಪ್ಪು ಗಾಳಿದ ತೇಗ್ ಬಂಡ ಮೂಲು ಸ್ಪೀಕರ್ ಒಂಚೂರು ಇಜ್ಜಿ, ಗಾಳಿ ದೋಷ ಉಂಟು. ಯಾ ಗೈಸ್, the ಎಂಕುಲು ಏನನ್ನ ನಾಡೊಂದು ಬತ್ತ ಅವು ಸಿಕ್ಕಂಡು. ಮೂಲು ಬರ್ಸ ಬರ್ರೆ ಆವೊಂದುಂಡು. ಮೂಲು ಮೋಡ ಮೋಡ ಆವೊಂದುಂಡು ಮಸ್ತ್. ಅಜ್ಜಿನ ನಾಡ ಇದ್ದಿದ್ದಿ. ಕಲ್ಲಲ. ಅಜ್ಜಿನ ನಿದ್ದೆ ಮಿಂದಿ. ಏ ಮೂಲು ಭಯಂಕರ ಡೇಂಜರ್ ಉಂಡು. ಅಲ್ಲಿನ ಏರ ಲಿಂಗಪ್ಪ ಉಲ್ಲೇರ್ಗೆ ಮೂಲು ಮಾಮು ಅವೆನ್ ತೂವರೆ ಪೋಪುಲೆ. ಎಂಕುಲು ಇತ್ತ ಮಿತ್ತು ಪೋಂದುಲ್ಲ. ದೇಗ್ ಬಂಡ ಪ್ರಾಯ ಇನಕಲೆ ಮಿತ್ತು ಲೆಸೋರೆಗ್ಲ ಬಲ್ಲಿ. ನಮ್ಮನ ಊರ್ದ ಮಡಲ್ ಇಡೇಬೋದು ತುಲೆ. ಏ ಗೆಟ್ ಲಾಸ್ಟ್. ಏನ ಬೋರ್ಡ್ ಐತೆ ಮಿತ್ತು? ಪೋಯ್ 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 ಮಿತ್ತು ಪೋಯ್. ಅತ್ತ ಸ್ಟೆಪ್ ಇಜ್ಜಿ. ಸ್ಟೆಪ್ ಇಜ್ಜಿಡ ಪೋಯ್. ಕಲ್ಲು ಕಲ್ಲೆಪ್ಪಿನಿ. ಎಂಕುಲು ಪೋಯ್. ಬರ್ಸ ಬತ್ತನ್ ಗೈಸ್, ಯಾನ್ ಕೊಡೆಗೆಪ್ಪೆ. ಅಲ್ಲನ ಲಿಂಗಪ್ಪ ಲಿಂಗಪ್ಪನೊಂಜಿ ತೂವರೆ ಪೋಪ ಇತ್ತೆ ತುಲೆ. ಏರ್ ಆಕಾಶ ಉಂಡು, ಭೂಮಿ ಉಂಡು, ಪೂರ ಉಂಡು ಮೂಲು. ಒಂದಿಗಲೆ ಅರ್ಥ ಒಂದಿನ ಅನ್ಸಿತ್ನ ವಿಷಯ, ಒಂಚೂರು ಸಂದಿಗ್ಧ ವಿಷಯ. ಇದೆ ಇದೆ ಉಲ್ಲೇ ಪೋಯಾ. ಬರ್ಸ ತೂಲೆ. ಯಾನಿಗಲೆ ಕ್ಯಾಮರಾ ತಿರ್ಗಾ ತೋಜವೆ. ವೆದರ್ ಎಂಚ ಉಂಡು. ಮಸ್ತ್ ಮೋಡ ಆತುಂಡು, ಬರ್ಸ ಬರೊಂದುಂಡು. ದ ಬ್ಯೂಟಿಫುಲ್ ವ್ಯೂ ಉಂಡು ಮೂಲು. ಎಂಕುಲು ಮಿತ್ತು ಪೋಡಿತ್ತುಂಡು, ಬಟ್ ಅವೆಡ್ ದುಂಬು ಬರ್ಸ ಬತ್ತುಂಡು. ಸೊ ಮಿತ್ತು ಪೋರೆ ಆವೊಂದಿಜ್ಜಿ. ಬರ್ಸ ಬುಡ್ಕಿನ ಟ್ರೈ ಮಲ್ಪ ಮಿತ್ತು ಪೋರೆ. ಮೂಲು ಗಾಳಿಡ್ ಎನ್ನ ಕೊಡೆರ ಆವೊಂದುಂಡು ಸಾವು. ಉಲಾಯಿ ಪೋಯೆರ್, ಚಪ್ಪಲ್ ಪೂರ ಗೆತ್ತುದೆ ಪೋತೇರು. ಯಾನ್ ಪೋಂದಿಜ್ಜಿ. ತೂಲೆ ನಮ್ಮನ ಮರ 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 ಟೊಪ್ಪಿ ಪಾಡ್ದು ನಿನಗೆ. ಬಸ್ ಐತೆ ಮರ ಟೊಪ್ಪಿ ಪಾಡ್ದು. ಬರ್ಸಗ್ ಮರ ಟೊಪ್ಪಿ ಪಾಡ್ದನ್ಗೆ. ಈ ಫೋಟೋ ಶೂಟ್ ತಕಲ್ನ ಆಜಿ ಮರ. ಏ ನಲ್ಲ ಸುಮಾರು ಪ್ಲೇಸ್ ಉಂಡಿಯಾ. ಏನೇ ಇಪ್ಪಡಿ ಏನನ್ನ ತಾಗನ್ ಗೈಸ್. ಮೂಲು ಕಂಟೆಲ್ ಪೂರ ಕಿರ್ಮೊಂದು ಕರ್ಮ. ಬೊಕ್ಕೆ ಬೊಕ್ಕೆ ಬತ್ತಿಲ್ಲ ಕಾಂದು ಉಂದು ತೂಲೆ. ಇಂಚಿತ್ನ ವ್ಯೂ ನಿಗಲೆ ಯಾಪಲ ಸಿಕ್ಕಂದು. ನಮ ಇನಿ ಇಡೆ ಬೋದ ಅಂಚನೆ ಬರ್ಸ ಬತ್ತ ನಮ ಎನ್ನಿಲಕ್ಕನೆ ಒಂಜಿ ವ್ಯೂ ಸಿಕ್ಕೊಂದುಂಡು. ಪೂರ ಅಲ್ಲಲ್ಲಿ ಪೋದು ಉಂತೊಂದೇರು. ಆಯ್ ಕ್ಯಾಮರಾಮ್ಯಾನ್ ಅಲ್ಲುಲ್ಲೆ. ಬರ್ಸ ಮೂಲು ಬರೊಂದುಂಡು. ನಮನ ಜನ ಮೂಲು ತೂಲೆ ಎಂಚ ಉಂಡು ಪಂದ್. ಪಂಡ ಆತ್ ಕ್ಲಿಯರ್ ಇಪ್ಪಂದು. ಪಂಡ ಕೆತ್ತನೆಲು ಉಚ್ಚುದ ಉಂಡು. ಬೊಕ್ಕ ಅವು ಆನೆ ಅವು ಎಂಚಿದ ತೋಜುನ. ಒಂದು ನವಿಲು ಇಪ್ಪೊಡು, ಅವು ಬಾತ್ಕೋಳಿ ಇಪ್ಪೊಡು. ಒಂದು ಕುದುರೆಡ್ ರಾಜೆ ಕುಲ್ದಿನ ಒಂದು ಯುದ್ಧ ಮಲ್ಪುನ ಸೀನ್ ದ ಒಂಜಿ. ಏ ಉಲ ಐಡಿಯಾ ತಿನ್ನೊಡ್ಚಿಯಾ ಒರ್ಚಿ ತುಲೆ. ಪಿದೈರ್ದಾರ್ ಪಿದೈರ್ದಾರ್ ಪಿದೈರುಡ್ದು ಬರ್ನಾಗ ಅವು ಏನೋ ಗಿರೆಂಗದ ಗಿರೆಂಗದ ಕಡ್ಡಿ ಕಡ್ಡಿ ಏನ ಪನ್ಪೆರಾಯ್ಕ ಅವು ಕೊಣದೇರು. ಈ ಜೋಕ್ಲೆನ ಅವಸ್ಥೆ ತುಲೆ. ಈ ಪಿದೈರ್ದಾಗಲೇನು ತುಲೆ, ಖಾಲಿ ತಿನ್ಪುನನೆ ಖಾಲಿ. ಈ ಹಿಸ್ಟ್ರಿ ದಾರೇನ ಒಂಜಿ ಪಾತೆರಕೇನ್ಲೆ ಉಂದೇರೇನಾ? ಗೆಸ್ ಮಲ್ಪುನು ಅಲ್ಪ ಆನೆ ಉಂಡು. ಅಂದ ಆನೆ ತೋಜದೆ ಹಾ. ಬೊಕ್ಕ ಒಂಜಿ ಯುದ್ಧ ಮಲ್ಪುಲಕೊಂಡವು. ಅಂದ್. ಬೊಕ್ಕ ನಟ ಒಂಜಿ ರಡ್ಡ್ ಸೈನಿಕರು ಇದ್ದ. ರಾಜೆರ್ನಗಲ ಅಂತ ಸೈನಿಕ ಸೈನಿಕ ಒಂದು ಒಂದು ವರ್ಷ ಆಯಿ ಬೊಕ್ಕ ಮಗು ಕಟ್ಟಾದಿನ ಉಪ್ಪೋಡು ಅಂಚಾದ ಅವು ನೆನಪುಗು ಅಂಚೆ ಚಿತ್ರ ಬುಡ್ಪಾದೀರು. ಮೇರೆನ ಇಲ್ಯೂಷನ್ ಒಂಚೂರು ರೆಡ್ ಉಂಡು. ಏನೋ ನಾ ರಡ್ಡ್ ಜನಕ್ಕೆ ಒಂದಿಟ್ಟು ದೇವಸ್ಥಾನಕ್ಕೆ ಪಾಲಿತ್ತನೆ ಎಂಕ್ ಎಂಕ್ ಅಂತ. ಹಾ ಅಂದ. ಅಂಚ ಲಡೆ ಆದ್ ಇಚ್ಚಿ ಅಲ್ಪ ತೂಲ. ಮೇರೊಂಜಿ ಏನನ್ನ ಸುಳ್ಳು ಸುಳ್ಳು ಬನ್ನೊಂದುಲ್ಲೇರ, ಸತ್ಯ ಸತ್ಯ ಬನ್ನೊಂದುಲ್ಲೇರ, ಈನ ವಿಷಯ ಗೊತ್ತಾವೊಂದಿಜ್ಜಿ. ಅಂದು ಅಂದು ಹಿಸ್ಟ್ರಿ ಓದಿದೆ ಹಿಸ್ಟ್ರಿ ಓದಿದೆ ಬಂದು ಹಿಸ್ಟ್ರಿದ ಬುಕ್ಕುನೇ ಚೇಂಜ್ ಮಲ್ತೊಂದುಲ್ಲೇರು ಮೇರು. ಇಜ್ಜಿ ಅಲ್ಪ ಚಿತ್ರ ಉಂಡು ಅವೆಂತದೆ ಅಂತ ಪನೊಂದು. ಪಿರೋಳ್ನ ಚಿತ್ರ ಕರೆ ಆಗತ್ತೆ ಏನಲ್ಲ ಬರ ತೂದು ಬರ್ಕ. ಇಂದ ಕೊಡೆ ಅಸಲ್. ಉಲಾಯಿ ಪೋಯಿನ ಪೂರ ಪಿದೈ ಬರೊಂದುಲ್ಲ ಇತ್ತೆ. ಪೇರು ಕೂಡೆ ಗುಡೆಡ್ದು ಪಿದೈ ಬತ್ತಿಲಕ್ಕ ಒಂಜೊಂಜಿ ಬೆಲ್ಲ ಬೆಲ್ಲ ಬರ ಉಲಾಗ್ಯಾ ಉಲಾಗಡು ಒರಿ ಒರಿ ಪತ್ತಂದೆ ಬೊಕ ರಡರ್ ಜನ ಆಗ್ತದೆ. ಆ ಜನ ಎನ್ನ ಕೊಡೆನ್ ಪಸಂದ್ ಏನ ಮರಲ್ ಕಟ್ಟೋಣ ನಂಗೆ ಗೊತ್ತು. ಅಂಚಿಡ್ ಬಲ್ದೆ. ಕವಲೆ ದುರ್ಗಾ ಫೋರ್ಟ್. ಓ ಓ ಓ, ಇತ್ತೆ ನಮ್ಮ ಅಡೇ ಪೋಪ ಮಿತ್ ಪನೆ ಹ? ಓಲ್. ನಮ್ಮ ನೈನ್ತ್ ಸೆಂಚುರಿ, ನಮ್ಮ 21 ಸೆಂಚುರಿ ಬರ್ನಾಟ. ಪೂರಲ ಕಾಲ ಕಾಲದ ಪೂರ ಏನಾದ್ರು ಡೆಸ್ಟ್ರಾಯ್. ಮತ್ತೆ ಶಿಥಿಲ ಶಿಥಿಲ, ಹಾ, ಶಿಥಿಲಗೊಂಡಿದೆ. ಪೂರ ಆಯ್ತಿತ್ತು ಕಲ್ಲಡ್. ಮೂಲೇನ ಜೋಡ್ಸೋದು ಎಂಚ ಕಟ್ಟಿದಿರ್ತಲ್ಲ ಆ ಕಾಲಡ್ ಪೂರ. ಒಂದೇನ ಆ ಕಾಲಾಡ್ ಕಟ್ಟಿದಿನಾಗೆ ಎಂಕ್ ಏನಂದೆ ಅರ್ಥ ಒಂದಿಜ್ಜಿ. ಏನನ್ನ ಕೋಟೆ ಕೋಟೆ ಪನೊಂದುಲ್ಲ. ಫೋರ್ಟ್ ಪಂಡ ಕೋಟೆನೇ ಆಯ್ತಾ? ಹಾ, ಕೋಟೆ. ಮುಂದೆ ಪೂರ ತುಲೆ ಆಧಾರ ಕಂಬ, ಆಧಾರ ಪಾಡ್ನ. ಅವು ಆಧಾರ ಕಂಬ ಕಟ್ದೇರಿಯಾ? ಅಂದ್ ಅವು ಎಂಚ ಇದು ಗಟ್ಟಿ ಉಂಟು ನಲ್ಲ. ಈ ಮೂಲ ತುದೆ ಉಂಡಿಯಾ? ಕಲ್ಯಾಣಿ ಹೂವಲ್ ತೋಜು ನಿಗಲೆ ಕಲ್ಯಾಣಿ ಉಂಡು ಹೂವಲ್. ಅದನ್ನ ಕಲ್ಯಾಣಿ ಕಪ್ಪಾತೊಳಗೆ ಅಡೇ ಪೋರೆ ಉಂಡು. ಬಟ್ ಆಂಡಲ್ ನಮ್ಮ ಪೋಂದಿಜ್ಜ, ನಮ್ಮನ ಅರ್ಚನಕ್ಕೇರ್ ಬತ್ತೇರ್. ಫೋಟೋಗೆ. ಹಾ ಬಲ ಮೊಲೆ ನಂಜಿ ಫೋಟೋ ಗೆತ್ತದು ಬರ್ಪೆ ಪತ್ತೆ. ಈ ಪೊಂಜೋಕುಲೆನ ಫೋಟೋ ಟಾಜಿ. ಒಂಜಿ ಕೂಡ ಅವತುಲೆ ಅಸಿಸ್ಟೆಂಟ್ ಅವು ರಾಜಡ ಪೋದ್ ಕೇಂದ್ ಬಲ. ಅವು ಸೈನ್. ಈ ಕನ್ನಡ ರೀಲ್ಸ್ ಪ್ರಾಕ್ಟೀಸ್ ಅವನುಂಡು. ಹಾ, ರೀಲ್ಸ್ ಇದೆ, ಪ್ರಾಕ್ಟೀಸ್ ಅವನುಂಡು. ಮಾರ್ಲೇರ್ ಮತ್ತೆ. ಏ ದಾಲ ಕಾಂಟೆಂಟ್ ಇಜ್ಜಾ ಬೋರ ಹೊಸ ಹೌದಾ? ಕಂಟೆಂಟ್ ಕಂಟೆಂಟ್, ಸಾರಿ ಸಾರಿ. ನೇರ ದುಶ್ಮನ್ ದಗಲ್ನ ಕೋಟೆ ಅಲ್ಲುಂಡುಗೆ. ಐಟಮ್ ಅಲ್ಪ. ಸಿ ಕೋಟೆ. ಏ ಅಂದೆ ಇಜ್ಜಿನಲ್ಲ ಅಲ್ಲಿ ಮಿತ್ರ ಏನೋ ಮೂಲು ತೂಲೆ ನಿಗುಲು ತೂಲೆ ಮೂಲು ಇಂಚ ನೆಟನೆ ನೆಟ ನೆಟ ಏನೋ ಉಂಡಲ್ಲ. ಕೋಟೆ, ಸಾರಿ, ಕೋಟೆ. ಎಂಕುಲು ಟ್ರಿಪ್ ಬೋದನ ಅತ್ತು ಫೋಟೋ ಶೂಟ್ ಬೋದನ ಎಂಕೆ ಡೌಟ್ ಅವನು. ಯಾಂಕಿತ್ತೆ ಅದೇ ಪೋಡಿ ಅಂಡಿಗೆ ಏರ್ಲ ಬರೋದಿಜ್ಜರಿ. ಯಾನ್ ಒರಿಯೇ ಪೋಡು ಆಪುಂಡಿತ್ತೆ ಆ್ಯಕ್ಚುಲಿ. ಸುಮುಲ್ ಟ್ರೆಕ್ಕಿಂಗ್ ಆ ಒಂದಿನ ಪೂರ ಆಂಡಲ ಮಿತ್ತು ಬರೋದಿಲ್ಲ. ಎಂಕುಲಿತ್ತೆ ಎಕ್ಕಡ್ ತೋಜೆ ಪ್ಲೇಸ್ಗೆ ಕೂಡ ಪೋಂದಿಲ್ಲ ಮಿತ್ತು. ಗೈಸ್, ಒಂದು ಪ್ಲೇಸ್ ತೂಲೆ ವರ ಎಂಚ ಉಂಡು ಬಂದ. ಒಂದು ಫೋರ್ಟ್ ಪಂಡ ಎಂಚ ವ್ಯೂ ಉಂಡು ತೂಲೆ. ತೋಪ ನಿಗಲೆ ವ್ಯೂ ಬ್ಯೂಟಿಫುಲ್ ಉಂಡು ಮಸ್ತ್. ತೂಲೆ ವರ ಎಂಚ ಉಂಡು. ನಮ್ಮ ಆ್ಯಕ್ಚುಲಿ ಮೂಲ ರೀಲ್ಸ್ ಮಲ್ಪೊಡಿತ್ತಿನ, ಬಟ್ ಎಂಕುಲು ಆಲ್ರೆಡಿ ಅಲ್ಸ್ ಅಲ್ಲೊಂಜಿ ರೀಲ್ಸ್ ಮಲ್ತ. ಒಂದು ಆ್ಯಕ್ಚುಲಿ ಬಂಗ ಉಂಡು ಮಿತವರೆ ಸಸ್ ಉಂಡು. ಮೇರ್ ಮೂಲ ಕುದೊಂದೆ ಫೋಟೋಗ್ರಫಿ ಮಲ್ತೊಂದುಲ್ಲೆರ್ ನೇಚರ್ದ. ಹೋ, ಒಂದು ಕವಲದುರ್ಗದ peak place, highest peak place ಪಂಡ ಉಂದು. ಬೊಕ ಅಲ್ಲೊಂಚಿನ ಕೋಟೆ ತೋಜೊಂದುಂಡು. ಅಡೆ ಪೋರೆ ಆಪುಂಡ ಇಜ್ಜ ಪಂದ್ ಗೊತ್ತುಜಿ. ಮೊಗಲ ಮೂಲು ಫೋಟೋ ಶೂಟ್ ಆವೊಂದುಂಡು. ಅಡ ಮಸ್ತ್ ಗಮ್ಮತ್ ಮಲ್ತ, ರೀಲ್ಸ್ ಮಲ್ತ. ಕವಲದುರ್ಗ ಫೋಟೋ ಬತ್ತಿನಲ ಒಂಜಿ ಖುಷಿ ಉಂಡು. ನಲ್ಲ ಅಂಚಿ ಪೋರೆ ಉಂಡು ತೂಲೆ ಅಲ್ಲಿ. ಓ ಅಡೆ ಪೋರೆ ರೂಟ್ ಉಂಡು ಅಲ್ಲಿ. ಅಲ್ಲಿ ರೂಟ್ ಉಂಡತ್ತ ಪೋರೆ. ನಲ್ಲ ಅಂಚಿ ಪೋಪುನಂಡು ಹೂ ಅಲ್ಲಿ ರೂಟ್ ಉಂಡು ತೋಜು ನಿಗಲು. ಗೈಸ್, ಎಕ್ಕಡ ಪಂಡತ್ತ ಕುಡೊಂಜಿ ಪೀಕ್ ಪ್ಲೇಸ್ ಉಂಡು ಪಂದ್. ಎಂಕುಲು ಇತ್ತೆ ಅಡೆಗೆ ಪೋಂದುಲ್ಲ ಪೂರ ಜನಲ. ಏನುಂಡು? ಹಾ, ಮೂಲೇನ ಕುತ್ಕೆ ಉಂಡುಗೆ. ಏ ಕುತ್ಕೆ ನಿನ್ನ ಪಪ್ಪ ಮಾರ್ಲ. ಆನೆ ಪೊಪ್ಪ ಬದ್ದು ಆಕರುಲ್ಲೇರು ಮಾರೆ ಬೊಕ್ಕ. ಉಫ್ ಉಫ್, ಏನ ಬುಟ್ ಕೊಡೆ ತುಲೆ ಗೈಸ್, ಬರ್ಸಾತಿಗಿನ ಕೊಡೆಗೆ ತೊಂದರೆ ನೆನಪಾಪ. ಏನಲ್ಪ ವ್ಲಾಗ್ ಗಂಜಿ ಮೋನೆ ತೋಪಲ ಪಂಡ ಮಲ್ಲದಿಗೆ. ಅಲ್ಪ ಒಂದು ವಿಡಿಯೋ. ಈ ವಿಡಿಯೋಡ ಅಜ್ಜಿ ವಿಡಿಯೋಗೆ ಎತ್ತು ಬರ್ಪೆ ಅಂತೇಳಿ ಅವ. ಗೈಸ್, ಮೂಲು ಕಿಂಜ ಕಿಂಜ ಗಲಾಟಿನ ಮನ, ಬೇಗ ಪೋಯಿ ಬೇಗ ಪೋಯಿ ಬಂದು. ಮೂಲೊಂಜಿ ನಂದಿಗೊಂಡೆ ಉಂಡು ತುಲೆ, ಕಿಂಜ ಓಂಡಿಯಾ ನಂದಿಗೊಂಡೆ. ಹಾಂ, ಮೂಲುಂಡು ಮೂಲುಂಡು ತುಲೆ. ಯಾ ತಾರೆ ಪೂರ ಮರ್ಲಿರ್ಲಕ್ಕ ಆತನು. ಮಾರ್ಲೇವೆ. ಮಾರ್ಲೇನ್ ಅಜ್ಜೆ. ಏ ಫೇ ಇವೆ ಜೋಕುಲ್ ಮತ್ತೆ ಲಡಾಯಿಗೆ. ಉಫ್, ಅವಸ್ಥೆ ತುಲೆ ಗಾಯ್ಸ್. ಈ ವ್ಲಾಗ್ದ ಮಧ್ಯೆ ಎಲ್ಲ ಒಂದೇನು ಪೂರ ಕಂಟೆಲ್ ಪಾಡೊಂದು ಏನು ವ್ಲಾಗ್ ಮಲ್ತೊಂದುಲ್ಲೆ. ಒಂದು I think ಒಂದು ಎಂಕುಲು ಟೂ ದ್ವಾರ ಕ್ರಾಸ್ ಮಲ್ತಾನ ಅಂದ್, ಒಂದು ಥರ್ಡ್ ದ್ವಾರ ಇಪ್ಪೊಡು ಇಪ್ಪಡು, ತ್ರೀ ಥರ್ಡ್ ಪೂರ ಒಂಜೇತ. ಎಂಕೆ ಇಂಗ್ಲೀಷ್ ಬಂದು ಕೊರ್ರೆ ಇರ್ಪೇರು ಕೆಲವು ಜನ. ಹ್ಞೂ, ಅಮ್ಮಕ್ಕ, ಒಂದು ಲಾಗ್ ಮಸ್ತ್ ಕೈ ಬಚ್ಚುಂಡತೆ. ಯಾನ್ ಕೆಲವು ತೋಜವೆ ಕ್ಯಾಮರಾ ತಿರ್ಗವೆ ಬಾಟ ಬಿಪ್ಪೋಟ್. ಎಂಕ್ ಅಗ್ನಿಕುಂಡ. ಅಗ್ನಿ. ನೀರ್ದನೆ ನೀರು ಜಿಂಜದಿ. ನೀರು ಜಿಂಜ ದೀಪು ನಾವೇ ಬಾಟ ಬ್ಲಾಕೊಂಡು. ಹೊಟ್ಟೆದಿತ್ತು. ಹೊಟ್ಟೆ ನೀರು ಹೊರಗ. ಒಂದು ಒಂಜಿ ಏನತನ ಮರ, ಬಟ್ ಪೊರ್ಲುಂಡು. ಉಂತುಲೆ ನಮ್ಮನ ಹಿಸ್ಟ್ರಿ ಲೆಕ್ಚರರ್. ನನ್ನ ತಿಂದು ಸೈಯೋಡ್ಚಿ ಮಾರೆ ಏನೇನ. ಆ ಪೂಯ ಚಳಿಗಾಲ. ಚಳಿಗಾಲ ಕಾರಣ ಮೂಲ್ ಮಸ್ತ್ ಪಂಡ ಪೂರ. ಏನ ಸ್ಟೋರಿ? ಒಂದು ರಾಜ್ಯದ ಮೀಟಿಂಗ್ ಮಲ್ಪುನ ಜಾಗ. ಈ ಬಲ ಮಾರೆ ಬಲ. ಅದು ಎಂಟ್ರೆನ್ಸ್. ಮುಲ್ಪ ನಾಗವಲ್ಲಿ ನಲ್ತು ಜಾಗ. ಈ ಪೋಯೆ ಈ. ರಾಜ ಮಾತಾಂಡ ಈಗ ಬರ್ತಿದ್ದಾರೆ ಅಂಚ ಕನೊಂದಿದ್ದೇನೆ. ಮಾರ್ಲು ಗೈಸ್, ಪೂರ ಮಾರ್ಲು. ಮೀನ್ತುಲ ಚಿನ್ನೆ. ಹಾ, ಮೂಲ್ತುಲೆ. ಮೀನ್ದ ಚಿನ್ನೆ ಉಂಡು ನಟೆ. ಮೀನ್ದ ಚಿನ್ನೆ ಪಂಡ ಮೂಲು ಇಂಚಿತ್ತಿನ ಪೂರ ಕಲ್ಲುಡ್ಲ ಒಂಜೊಂಜಿ ಡಿಸೈನ್ ಉಂಡು, ಬಟ್ ಕೆಸರುಡ್ ಅವು I think ಅಗ್ನಿಕುಂಡ ಇಪ್ಪು ತುಲೆ ಹೋ. ಮರಮೆಲ್ಲ. ಈ ಉಗ್ಗೆಲಿ ಅವು. ಹೋಮ ಪುರ ಮಲ್ತ ಅಂದು. ಇಜ್ಜಿಜ್ಜಿ, ಉಗ್ಗೆಲತ್ತು. ಏನತ್ತಕ? ಜಸ್ಟ್ ಆತೆ, ಹೋಮ ಮಲ್ಪುನ ನಾನು. ಒಂದು ಕಂಬ ಇತ್ತಿನ ಹೋಮ. ಅಂದ್ ಲೈಕ್ ಒಂದು ಏನ ಪ್ಲೇಸ್ ಬಂದೆ ಗೊತ್ತಾ, ಒಂದು ಜಿನಟೆ ಮಾಡಿ ಇತ್ತನ ದುಂಬು ಏನ ಏನ ಪಂದ್ಲ ದಾಲ ಐಡಿಯಾ ಸಿಕ್ಕೊಂದು ಜಿ. ಪಂಡ ಫುಲ್ ಶಿಥಿಲ ಶಿಥಿಲ ಸ್ಥಿತಿ ಉಂಡು. ಅಲ್ಲೇ ಮಿತ್ತು ಪೋರ ಒಂಜಿ ಸೇತುವೆ ಕಾಣ್ತಿದ್ದಾರೆ, ಕಲ್ಲುದನೆ ಸೇತುವೆ. ಅಡೆ ಆಂಡ ಪೋಪ ಬೊಕ್ಕ ತೋಜವೆ ನಿಗಲೆ. ಮೂಲಿತ್ತೆ ಮೇ ಬಿ ಕಲ್ಯಾಣಿ ಇಪ್ಪೋಡು, ಕಲ್ಯಾಣಿ ದಡೆ ಪೋದು ಒಡೆ. ಅವಳ ಅಗ್ನಿ ಅಗ್ನಿಕುಂಡ ಇಪ್ಪೋಡು. ಅಯ್ಯೋ, ಉಗ್ಗೆಲಿಯಾ? ಗ್ಯಾರಂಟಿಯಾ? ಅಂದು, ಉಗ್ಗೆಲ್ ತುಲೆ ಗೈಸ್. ಬೂರೊಡ್ಚಿ ಮಾರೆ ನಾನು. ಹೊರಟು ವೇಸ್ಟ್ ಉಂಡು ಮಾರೆ, ಪ್ಲಾಸ್ಟಿಕ್ ಪೂರ ಉಂಟು. ಬೊಕ್ಕ ಪ್ಲಾಸ್ಟಿಕ್ ದಿಂಡ ಸಿ ಸಿ ಕ್ಯಾಮ್ರಾ. ಹಾಂ, ಸಿ ಸಿ ಕ್ಯಾಮರಾ ಪೂರ ಉಂಡು ಪಂಡೇರು. ಎಂಕುಲು ಇಪ್ಪು ಬಂದು ಎನ್ನಿಯ, ಬಟ್ ಇದೇ ಬತ್ತಿಗಿನ ಗೊತ್ತಾಂಡ್ ಮೂಲು ಸಿ ಸಿ ಕ್ಯಾಮರಾ ಮತ್ತು ದಾಲ ಇಜ್ಜಿ. ರೂಮ್ ರೂಮ್ ಹಾಕೊಂಡದ ಏನಪ್ಪ ಅಂದ್ ಪನ್ಲೆ ತುಕ. ಹಾಂ, ಮೊದಲನೇ ಏನ ರೂಮ್ ರೂಮ್ ಒಂದು ಹೆಂಗೆ ಡೌಟ್. ದುಂಬುದ ಲಾಡ್ಜ್ ಆದಿತ್ತು ನಾನು. ತಿಗಲೆ. ಇಂದು ದುಂಬುದ ಲಾಡ್ಜ್ ಆದಿಪ್ಪು ಗೈಸ್. ಉಂತುಲಿ, ಇರೇಗ್ ದುಂಬುದ ಟಾಯ್ಲೆಟ್ ಎಂಚೆತ್ತುನು ಪಂದು ತೋಜಾವಡ. ಟಾಯ್ಲೆಟ್ ನಿಗಲ್ನಾಡು ಕುಲ್ಲುದು ಎಂಚಲ ಇಪ್ಪು, ಬಟ್ ಒಂದು ಟಾಯ್ಲೆಟ್ ತುಲ್ಲಿ, ದುಂಬು ಕಾಲದ ಟಾಯ್ಲೆಟ್ ಒಂದು ಎಂಚ ಉಂಟು toilet. This is toilet, I think. ಅಂದ ಅಂದು. ಹ್ಞೂ, ಅಂಚೆನೆ ತೋಜು. ಹ್ಮ್, ಮತ್ತೆ ಅಂಚಿಡ್ಸು. ಹಾಂ, ಇಂಚಿ ಬತ್ತಂಡ ಪಂಡತೆ ಒಂದೊಂಜಿ ಲಾಡ್ಜ್ ಆ ದಿಪ್ಪು ಪಂಡ. ಒಂದು ಅಂದ್ I think ಒಂದು ರಾಜರ್ನೇನ ಇಪ್ಪು. ಆಗಲ್ಲ. ಏನಾಗಲ್ಲ. ಏನೇನೋ ಇನ್ನೊಂದು ಇನ್ನು ಒಂದು ಅಟಿಲ್ ತಕೊಂಡೆ ನಟೆ. ಓಲ್? ಕಡೆಯ. ಹಾಂ ಹಾಂ, ಒಂದು ಗ್ಯಾರಂಟಿ ಅಟಿಲ್ ತಕೊಂಡೆ ದೇಕ್ ಪಂಡ ಮೂಲೊಂಜಿ ಕಡೆಯವನ ಕಲ್ಲುಂಡು. ಅಂಚನೆ ನಿಗಲೆ ಒಂದು ದಿಕೆಲ್ ತೋಜವೆ, ಬಲೆ ದಿಕೆಲ್ ಉಂಡು ಮೂಲು. ಬಟ್ ಅವು ದಿಕೆಲ್ ಮಸ್ತ್ ಡಿಸೈನ್ ಉಂಡು, ತೂವೊಲಿ ನಿಗೋಲು. ತುಲೆ ದಿಕೆಲ್ ಒಂದು ನೆಟೆ ತೂಪಾಂಡ ಅವು ಪುಗೆ ಪೋರೆ ಪಂದ್. ಐಟ್ಲ ತೂ ಬರ್ಪುಂಡು, ಒಂದು ಕಿನಿ ಕಿನ್ಯ ತೂ. ಓ. ಇಸ ನೆಟ್ಟೆ ಮಲ್ ದೀಪತ ಬೆಚ್ಚನೆ ಪೊಡ್ಡ ನೆಟ್ಟ ದೀವು. ವಾ, ಒಂದು ದುಂಬುದ ಕಾಲದಲ್ಲ ಸಿಸ್ಟಮ್ ಅಂಚನೆ ಉಂಡು. ಆಂಡ ದುಂಬುದ ಕಾಲದಗಳಿಗೆ ಗೊತ್ತಾಪು ಎಂಕಲ್ ಅಂಚಿತ್ನ ಯುವಕರ ಅರ್ಥ ಆಪುಜಿ. ಐಕೆ ಒಂಚೂರು ಏಜ್ ಆತಿನಗಲೆಲ್ಲ ಹೆಸರುಡು ಬಂತು ಒಂದು ಈತೆ. ಒಂದಿಯಾ ನಮ್ಮ ಒಂದು ಏನ ಏನ ಪನ್ನಿ ಒಂದು. ಅವು. ಒಂದತ್ತು ಒಂದು ಏನು ಗೊತ್ತುಂಡ ತಾವರೆ ಪ್ರ ಪುಣತ. ಕಿಂಜ ಸ್ವಿಮ್ಮಿಂಗ್ ಪೂಲ್. ಅತ್ತತ್ತು, ಇಸ ಶೋಕಗ್ ದೀಪೆರದ ಪೂರ ಪಾಡ್ದು ಫುಲ್. ಅಲ್ಚಿಡ್ ಏನುಂಡು? ಮೂಲು ತೂಲೆ, ಮೂಲು ಪೂರ ಇಟ್ಲ ಒಂಜಿ ಡಿಸೈನ್ ಉಂಡು. ಪಂಡ ಒಂಜಿ ಒಂಜಿ ಕಲ್ಲುಲ ಐತ ಹಿಸ್ಟ್ರಿನ್ ಪನ್ಪು ಪನೊಲಿ. ದೇಕ್ ಪಂಡ ಒಂದೊಂಜಿ ರಾಜೇರ್ನ ಕಾಲದ ಹಿಸ್ಟೋರಿಕ್ ಪ್ಲೇಸ್ ಪಂದೆ ಪನೊಲಿ. ಪಂಡ ಮಸ್ತ್. ಒಂದು ಕೆರೆ ಕೆರೆ. ಹಾಂ, ಉಂದು ಎಂಚ ಕೆರೆ ಆಪು ಆದಿಪ್ಪು, ಮೇ ಬಿ ಕೆರೆ ಆದಿಪ್ಪು. ಪಂಡ ಮಸ್ತ್ ಆಳತ್ತಿನ. ಹಾಂ, ಅಂಚಲ ಆದಿಪ್ಪು. ಅಡ್ಡ ಕಟ್ಟೋದು ಮೀಯೊಂದಿತ್ತೆಲ್ಲ ದಾನೆ. ಏ, ನಮ್ಮ ಮೊಲೆನ ಒಂಜಿ ಇಮ್ಯಾಜಿನೇಷನ್ ಉಂದೇನೆ ಏನೇನ ಮಲ್ತೋಲ್ ಪಂದಿಜ್ಜಿ ಮುಟ. ಲಾಸ್ಟ್ ಗೋರಿಗೆ ಆಯ್ನಾನ್ ನಿಗಲೆ ಒಂಜಿ ಕಲ್ಯಾಣಿ. ಹಾಂ ಹಾಂ ಹಾಂ, ಬಲ ಬಲ ಹಾಲು ಬರ್ಪೊಲ್ಗೆ ಒಂಜಿ ಕಲ್ಯಾಣಿ ತೂದು ರಪ್ಪ ಬರ್ಪ. ಮೂಲು ಧೂಮಪಾನ ಮಾಡಬಾರದು ಅಂಚನೆ ಪಾಡ್ದೆ. ದೇಗ್ ಪಂಡ ಒಂದೊಂಜಿ ಹಿಸ್ಟೋರಿಕ್. ಬತ್ತೆ ಬ್ರೋ. ಹಾಂ, ಮೂರು ಇಂಚನೆ ಪಾಡ್ದೇರು. ಕಲ್ಯಾಣಿಕ ಒಂದು ಕಲ್ಯಾಣಿ ಐಸಿ ಐತಿಹಾಸಿಕ ತಾಣಗಳನ್ನು ನಮ್ಮ ಇತಿಹಾಸದ ವೈಭವದ ನೆನಪಿಗೆ ಉಳಿದಿರುವ ಕೊಡುಗೆ, ಪ್ರವಾಸಿಗರು ಮೋಜು ಮಸ್ತಿಗಾಗಿ ಅಲ್ಲ. ಪಂಡ ನೆಟೆ ಗಮ್ಮತ್ ಮಲ್ಪರೆ ಬಲ್ಲಿ. ನೆಟ್ ಇತ್ತೆ ನೀರಿಜ್ಜಿ, ಬಾಕಿ ಟೈಮಿಗೆ ನೀರು ಇಪ್ಪು. ನೀರು ಇಪ್ಪುನಗಲೇ ನೀರು ಇಪ್ಪನಗ ನಿಕುಲು ಬರೋಲಿ. ಪಂಡ ವ್ಯೂ ಎಡ್ಡೆ ಇಪ್ಪು. ಮೂಲಂಚಿ ಸ್ಟೆಪ್ಸ್ ಉಂಡು, ಮಿತ್ತು ಪೋಲಿ ಬೋಡಂಡ ನಲ್ಲ ಮಿತ್ತು ವ್ಯೂಸ್ ಇಪ್ಪು. ಆಂಡ ಎಂಕುಲು ಇತ್ತೆ ಟೈಮ್ ಆವೊಂಬತ್ತು, ನಮ್ಮ ಪಿದಾಡೋಡು ಆಪುಂಡಿತ್ತೆ. ಬಲೆ ನಮ್ಮ ಪಿದಾಡುವ. ಇದು ನನ್ನ ತಿರ್ತರ್ ಸಿಕ್ಕುವೆ ನಿಗಲೆ. ಗೈಸ್, ನಮ್ಮ ಇತ್ತೆ ಮುಲ್ತುಡ್ದ ಪಿದಾಡೊಂದುಲ್ಲ ಕವಲೆ ದುರ್ಗಡ್ದು. ಯಾನಿತ್ತೆ ಪೂರ ವೀಡಿಯೋ ತೋಜ ನಿಗಲೆ. ಜಸ್ಟ್ ನಮ್ಮ ಪೋತ ಎಕಡೆ ಪೂರ ಬರ್ನ ನಿಗಲೆ ಪೂರ ವೀಡಿಯೋ ತೋಜೊಂದ. ಮಸ್ತ್ ಎಂಜಾಯ್ ಮಲ್ತ ಇನಿ. ಪಂಡ ಪೂರ ವ್ಯೂ ತೂಯ, ಬರ್ಸ ಬತ್ತುಂಡು, ಎನ್ನಿನ ಪೂರ ವ್ಯೂಲ ಸಿಕ್ಕಂಡು. ಅಂಚನೆ ಇತ್ತೆ ಒಂಜಿ ರಡ್ಡ್ ಏನ ರೀಲ್ಸ್ ಮಲ್ತದ ಇತ್ತೆ ಪಿದಾಡೊಂದುಲ್ಲ ಮುಲ್ತುಡ್ದು. ಪೂರ ಪೂರ ಮಿತ್ತು ಮಿತ್ತದು ಸಾಕಾತನ. ಇತ್ತೆ ಪೂರ ತಿರ್ತು ಪೋಂದುಲ್ಲೇರು. ಮೂಲೇರ ಜೋಕುಲು ಬತ್ತೇರು. ಒಲ್ತಾಗುಲು ಗೊತ್ತುಜ್ಜಿ. ಮುಲ್ತಾಗುಲೆ ಮುಲ್ತಾಗುಲೆ ಪೋಡು. ಪೂರ ರಪ ರಪಕ ತಿರ್ತು ಪೋಂದುಲ್ಲೇರು. ಎಂಕುಲ್ಲ ರಪ ರಪಕ ತಿರ್ತು ಪೋದು, ವೆಹಿಕಲ್ ಪೋದು, ಬೊಕ ನೆಕ್ಸ್ಟ್ ಶೃಂಗೇರಿ ಆರ್ ಏನ ಕುಂದಾದ್ರಿ. ಹಾಂ, ಕುಂದಾದ್ರಿ ಪ್ಲೇಸ್ಗೆ ಪೋಕ ಪಂದುಲ್ಲ. ಅವೇನು ನೆಕ್ಸ್ಟ್ ನೆಕ್ಸ್ಟ್ ವ್ಲಾಗ್ ಕವರ್ ಮಲ್ಪೆ ಇಜಿಂಡ. ಒಂದೊಂಜಿ ಬೋರ್ಡ್. ಮೂಲು ಮಜ್ಜಿಗೆ ಪರ್ರೆಗ್ ಬಂದು ಒಂಜಿ ಅಂಗಡಿ ಉಂತಿಯ. ಪಂಡ ನಮ್ಮ ತಿರ್ತುಡುಲ್ಲ ಮಸ್ತ್. ನನ ಆತೆ ದೂರ ಜಸ್ಟ್ ಅಡೆ ಪೋಂಡ ಬೊಕ ನಮನ ಗಾಡಿ ಉಂಡು. ನಿಗುಲ್ ಎನ್ನ ವ್ಲಾಗ್ನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಂದು ಪನೊಂದು. ಬಾಯ್ ಬಾಯ್ ಫ್ರೆಂಡ್ಸ್.